ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚರ್ ಮಾತೆಲ್ಲ ಸ್ವಲ್ಪ ಯಾನು ರೂಮಿಗೆ ಹೋಗಿಲ್ಲ. ಮೆಟ್ರೋಡು ಲೋಪದ ಮೆಟ್ರೋ ಹೋಗೋದಿಲ್ಲ. ಆ ಥರದ್ದು ಈ ಥರ ಗಂಟ ಉಂಟು. ಸೊ ಎಣ್ಣ ಮೆಟ್ರೋ ಬರೆಯಲ್ಲ, ನನಗೆ 10 ನಿಮಿಷ ಉಂಟು. ತುಳತೆ ಎನ್ನ ಒಂಜಿ ಮೆಟ್ರೋ ಬರೆಯರ ಒಂಜಿ 10 ನಿಮಿಷ ಉಂಡು ಪಂಡ ಇಂಕ್ ಎನ್ನ ರೂಮ್ ದಡೆ ಪೋಯರ. ಸೊ ಈಗ ಕಾತೊಂದಿಲ್ಲ ಮೆಟ್ರೋ ಸ್ಟೇಷನ್ ಪಂಡ ಇನಿ ಮುಲ್ಪ ಫುಲ್ ಫ್ರೀ ಉಂಡು ಬುಲ್ಪ ಪಂಡ ಆತ ರಶ್ ಇದ್ದಿ ಪೂರ ಫುಲ್ಲು ಕಾಳಿಂದು. ಸೊ ಕೆಲವು ನನ್ನ ಪೊರ್ತನ ಒಂಜಿ 10 ಗಂಟೆ ಪುರಾಣಗ ಸಿಕ್ಕಾಪಟ್ಟೆ ರಶ್ ಆಗ್ಬಿಡು ಈ ಒಂಜಿ ಪ್ಲ್ಯಾಟ್ಫಾರ್ಮ್ ಗಂಟೆ ಇತ್ತೆ ಕರೆಕ್ಟ್ ಅದು ಆಜೆ 30 ಮಾತನು ಪಂಡ ಮಾರ್ನಿಂಗ್. ಸೊ ನಲ್ಲ ಒಂಜಿ 7 ನಿಮಿಷ ಉಂಡು ಪಂಡ ಮೆಟ್ರೋ ಬರಿಯರ. ಸೊ ಇದು ಬುಕ್ಕ ಮೆಟ್ರೋಡ ಜರ್ನಿ ತುಕ ಎಂಚ ಉಂಡು ದಾನೆ ಸಂಗತಿ ಪಂಡದು. ತುಲೆ ಮೆಟ್ರೋದ ಡೋರು ಓಳು ನಿಗ್ಲೆ ಉಂತು ಪಂಡದು ಕರೆಕ್ಟ್ ಅದು ತುಲೆ ಈ ಒಂಜಿ ಪ್ಲ್ಯಾಟ್ಫಾರ್ಮ್ ಆಗ್ಲಿ ಒಂಜಿ ಮಾರ್ಕ್ ಮಾಡ್ತಿದ್ದಾರೆ. ಸೊ ಈ ರೆಡ್ ಏರೋ ಮಾರ್ಕ್ ತೋಜುನತ ಮುಲ್ಪಂಜಿ ಮುಕ್ಕೊಂಜಿ ಮುಲ್ಪ ಇಂದಿನ ಮಿಡ್ಲಿಡ್ ಆಲ್ರೆಡಿ ನಮಕು ನಮ್ಮ ಉಂತೋಡು ಪಂಡ ಆ ಒಂಜಿ ಲೈನ್ ಮಾತ್ರ ನಮ್ಮ ಕ್ರಾಸ್ ಮಲ್ಪಿರ ಬಲ್ಲಿ ಪಂಡ ಅಲ್ಪ ಅದು ಹೈ ವೋಲ್ಟೇಜ್ ಕರೆಂಟ್ ಪಾಸ್ ಆವೊಂದುಪಂಡು ಪಂಡ ಒಂಜಿ 700 ಮಿತ್ತು ಆ ಒಂಜಿ ಐಟ್ ಕರೆಂಟ್ ಪಾಸ್ ಆವೊಂದುಪಂಡು. ಸೊ ಐಕ್ ಅದು ಐನು ಟಚ್ ಮನಿಪಿರ ಬಲ್ಲಿ. ಸೊ ನೀಟ್ ಅದು ನಮ್ಮನ ಈ ಒಂಜಿ ರೀತಿಡ್ ಕುಲೊಂದು ನಮ್ಮ ಕುಲ್ಲಿ ಅಂದ ನಮ್ಗೆ ದಲ ಪ್ರಾಬ್ಲಮ್ ದಲಜ್ಜಿ ಈ ರೀತಿಡ್ ಪಂಡ ಇತ್ತೆಲ್ಲ ಕಾಳಿ ಇಲ್ಲರು ಪಂಡ ಕೆಲವು ನನ್ನ ಒಂಜಿ 10 ಗಂಟೆ 8 ಗಂಟೆ 9 ಗಂಟೆ ಈ ಒಂಜಿ ಟೈಮ್ಡು ಸಿಕ್ಕಾಪಟ್ಟೆ ಮೆಟ್ರೋ ಸ್ಟೇಷನ್ ಫುಲ್ಲು ರಶ್ ಪುಂಡು ಪಂಡ ಪೂರ ಡ್ಯೂಟಿಗೆ ಪೂಪ್ನಾಗ್ಲು ಅಂಚ ಇಂಚ ಅಂದ್ಪಂಡಿದೆ. ಸೊ ಇತ್ತೆ ಮಾರ್ನಿಂಗ್ ಟೈಮ್ ಅದ. ಸೊ ಆತ ಮುಲ್ಲ ರಶ್ ಇಜ್ಜಿ ಕಾತೊಂದುಲ್ಲ ಪಂಡ ಟ್ರೈನ್ ಅಂಡ ಏಪಡ ಏನು ಜರ್ನಿ ಮಲ್ತೊಂದುಪ್ಪೆ. ಸೊ ಇನ್ನಿ ಒಂಜಿ ದಾಜನ್ ಪಂಡ ಮಾರ್ನಿಂಗ್ ಅದ ಪಂಡ ಬೇತೆ ಆಟೋ ಪೂರ ಮಲ್ತ್ಪುಂಡ ಸಿಕ್ಕಾಪಟ್ಟೆ ಕಾಸಾಪುಂಡು. ಸೊ ಒಂದು ದಂಡ ಡೈರೆಕ್ಟ್ ಬಸ್ ಜತ್ತದು ಮೆಟ್ರೋ ಸ್ಟೇಷನ್ ಜತ್ತದು ಸೀದಾ ರೂಮ್ದ ಕೈತ್ತಲೆಗ್ ಮೆಟ್ರೋ ಪೋಪುಂಡು ಕೊಂಚ ಅಲ್ಪದೊಂಜಿ ಚೂರು ಒಂಜಿ ಆಟೋ ಚಾರ್ಜ್ ಮಲ್ಪುನಾಂಡ್. ಸೊ ಮುಲ್ಪದು ಆಡೆಗೆ ಪೋಯರ 28 ರೂಪಾಯಿ ಪಂಡ ಈ ಒಂಜಿ ಇಂದಿರಾನಗರ್ದು ಊಟಿ ಸ್ಟೇಷನ್ಗೆ ಪೋಯರ ಒಂಜಿ 28 ರೂಪಾಯಿ. ಅಲ್ಪದು ಒಂಜಿ 14 ರೂಪಾಯಿ ಚಾರ್ಜ್ ಅವು. ಸೊ 100 ರೂಪಾಯಿ ಉಲಾಯ್ಡ್ ಎತ್ತುಂಡು ಇದ್ದಂಡ ಒಂಜಿ 400-500 ರೂಪೀಸ್ ಬೋಡಾಪುಂಡು. ಬೊಕ್ಕ ಮೆಟ್ರೋ ಎಂಚಂದು ಪಂಡ ನಮಕು ಒಂಜಿ ಖರ್ಚು ಕಮ್ಮಿಡ್ ಟ್ರಾನ್ಸ್ಪೋರ್ಟೇಷನ್ ಆಪುಂಡು. ಬೊಕ್ಕ ನಮಕು ಟ್ರಾಫಿಕ್ ಇಜ್ಜಿ ಬೊಕ್ಕ ನಮಕು ಆರಾಮವಾದ ಜರ್ನಿ ಮಲ್ಪಿರ ಆಪುಂಡು. ದಾಯಂಡ ಇಜ್ಜಿಂದಂಡ ಕೆಲವು ಸರ್ತಿ ಬಸ್ ಸ್ಟ್ಯಾಂಡ ಫುಲ್ ಟ್ರಾಫಿಕ್ ಅವಳೆಲ್ಲ ಸಿಗ್ನಲ್ ಪೂರ ಆಪುಂಡು. ಜಟ್ಟಂಚಿದ್ದಲಜ್ಜಿ ಆರಾಮಡು ಪೋಯರ್ ಆಪುಂಡು ನಮಕು. ಬೊಕ್ಕ ಮುಂದೆ ಅಂಚನೆ ಅನೌನ್ಸ್ಮೆಂಟ್ ಮಲ್ಪೆರು ಪಂಡ ಏತನ ಪ್ಲ್ಯಾಟ್ಫಾರ್ಮ್ಡು ಒಂಚಿ ಪೋಪುನ ಗಾಡಿಯಿಂದ ಪಂಡದ್ದು ಪೂರಲ ಪನ್ಪೆರ ಆಗಲಿ ಒಂಜಿನ ಪ್ಲ್ಯಾಟ್ಫಾರ್ಮ್ಡ ತನ್ನ ರಡ್ನೆ ಪ್ಲ್ಯಾಟ್ಫಾರ್ಮ್ಡ ಬೆಟ್ಟುಲನ್ ರಡ್ಡೆ ಪ್ಲ್ಯಾಟ್ಫಾರ್ಮ್ ಒಂಜಿ ಈ ಸೈಡ್ಲ ಬೊಕೊಂಜಿ ಆ ಸೈಡ್ಲ ಪಂಡವು ಒಂಜಿ ಚಲ್ಲಗಟ್ಟಗೆ ಪೋಪುನವು ಒಂದುತ್ತೆ ಒಂಜಿ ವೈಟ್ ಪೋಪುನ ಅಂಚಿನ ಒಂಜಿ ರಸ್ತೆ. ಸೊ ಅಪ್ಪ ನಮಕ್ ನಲ್ಲ ಕನ್ಫ್ಯೂಷನ್ ತಲಜ್ಜಿ ಓಡೆಗೆ ಪೋಡ ಆ ಒಂಜಿ ಪ್ಲ್ಯಾಟ್ಫಾರ್ಮ್ ನಮ್ಮ ಉಂತೊಂಡಾಂಡು ಇತ್ತದಲೆ ಆ ಒಂಜಿ ಮೆಟ್ರೋ ಬತ್ತಂಡು ಅವಳದ ಎಟ್ಟಂತ ಫುಲ್ ರಶ್ ಉಂಡು ಪಂಡ ಅಂಚದು ಬರ್ಪನಾಗ್ಲು. ಸೊ ಆಯ್ತದ ತೊಲಾಗಿತ್ತೆ ಪೋಡಪ್ಪು ಮೆಟ್ರೋದ ಉಲಾಯ್ಡ್ ಈ ರೀತಿ ಉಂಡು ಪಂಡ ಫುಲ್ಲು ರಶ್ ಉಂಡು. ಈ ರೀತಿ ಫುಲ್ಲು ಜನಕ್ಕೂ ಪೂರ
ಸ್ಟ್ಯಾಂಡಿಂಗ್ ಒಳ್ಳೆಯದು ಪಂಡ ಸೀಟು ತಿಕ್ಕನಾಗ್ಲು ಮಾತ್ರ ಹುಷಾರುಳ್ಳೇದು. ಬೊಕ್ಕ ಮುಲ್ಪ ಎಂಚದ ಪಂಡ ನೆಟ್ ಪ್ರತಿ ಒಂಜಿ ಸ್ಟಾಪ್ಲ ಅನೌನ್ಸ್ಮೆಂಟ್ ಮಂತ ಒಂದು ಪೇರು ನೋಡ ನಮಕ್ ಓಡೆಗ್ ಎತ್ತುಂಡು ದಾನೆ ಸಂಗತಿ ಪಂಡ ನಿಂಗ್ಲೆಗ್ ತೊಯ್ಪು ಬೇಡ ನಿಟ್ಟದು ಮತ್ತೆ ಮುತ್ತು ಈ ಒಂಜಿ ಮಾರ್ಕ್ ತೋಜಿರತ ಇಂದ ಪೂರ ಪ್ರತಿ ಒಂಜಿ ಸ್ಟಾಪ್ ಒಂಜಿ ಕೂತಾರೆ. ಸೊ ಈ ಒಂಜಿ ಸ್ಟಾಪ್ಗೆ ಎತ್ತನಾಗ ಆಟೋಮೆಟಿಕ್ ಅದು ಅಗ್ಲ ಅನೌನ್ಸ್ಮೆಂಟ್ ಮಾಡ್ತಾರೆ ಈ ಸ್ಟಾಪ್ಗೆ ಎತ್ತನದು ಪಂಡದು. ಸೊ ನಮಕ್ ಅವಾಗ ಜಪ್ಪೆರ ಪೂರ ಸುಲಭ ಆಗ್ಬೋದು ಪಂಡ ಒಂಜಿ ನಮಕ್ ಸ್ಟಾಪ್ ಗೊತ್ತಿದ್ದಲ್ಲ ಕರೆಕ್ಟ್ ಅದು ಮುಲ್ಪ ಈ ರೀತಿ ಒಂಜಿ ಮಾರ್ಕ್ ಮಾಡ್ತಾರೆ. ಒಕ್ಕಲಂಗೆ ನೆಂಚದ ಪಂಡ ಡೋರು ಓ ಸೈಡ್ಗೆ ಓಪನ್ ಆಪಣ ಪಂಡ ಅವಳ ಒಂಜಿ ಕರೆಕ್ಟ್ ಆಗಿ ಮಾಹಿತಿ ತಿಳ್ಕೊಂಡು ಸೊ ಐಟ್ ಒಂಜಿ ಬೆಸ್ಟ್ ಇದೆಲ್ಲ ಕೆಲವೊಂದು ಗಡುಗರ ಸತ್ತನ್ ಪೋನಾಗ ಈ ರೀತಿ ನಮಗೂ ಸೀಟ್ ತಿಕ್ಕೊಂಡು ಪಂಡ ಆರಾಮಡ ಕ್ಲೋನ್ ಕೋಳಿ ಇಂಜಿನಿಯರ್ದಾಗ ಪಂಡ ಫುಲ್ ಉಂತೊಂದೇ ಪೋಡಾಪಡು ಪಂಡ ಬೊಕ್ಕ ಎಂಚಂದ ಪಂಡ ಎ ಸಿ ಉತ್ತನದವ್ರ ನಮ್ಗೆ ಅದರ ಒಂದು ಟೆನ್ಷನ್ ತೋರಿಸಿ ಮುಖ್ಯಂಜನ್ ಪಂಡ ನಮಕ್ ನೆಟ್ಟು ಫುಲ್ ಎ ಸಿ ಉತ್ತನದವ್ರ ಆತೊಂಜಿ ಮಲ್ಲೊಂಜಿ ಇಂದು ತೋಜಿ ಪಂಡ ಆರಾಮಾದ ಜರ್ನಿ ಮಲ್ಪೇರ ಆಪಡು. ಮತ್ತು ಫೈನಲ್ ಅದು ಎಲ್ಲ ಸ್ಟಾಪಿಗೆ ಎತ್ತದೆ ಕೂಡಿಗೆ ಡೋರ್ ಓಪನ್ ಆಗುന്നുണ്ട്. ಜಸ್ಟ್ ಓಪನ್ ಆಗಿ ಪಂಡ ಒಂಜಿ 2 ನಿಮಿಷದ ನಂತರ 2 ನಿಮಿಷದಲ್ಲ ಡೋರ್ ಕ್ಲೋಸ್ ಆಗುತ್ತೆ. ನಾನೈತೆ ನೆಕ್ಸ್ಟ್ ಸ್ಟಾಪ್ಗೆ ಹೋಗಿದ್ದು ಪಂಡ ನೆಕ್ಸ್ಟ್ ಸ್ಟಾಪ್ ಹೊರಗೆ ಅವ್ರು ಹೋದಂತಾನೆ ಟ್ರೈನ್ಲ ಪೋಂಡು ನನ್ನತ್ತೆ ಯಾನ್ಲ ತಿರ್ತುಕೊಂದಿಲ್ಲ ಪಂಡ ಲಿಫ್ಟ್ದ ಮುಖಾಂತರ. ಸೊ ಲಿಫ್ಟ್ದ ಮುಖಾಂತರ
ತಿರ್ತು ಹೋದು ಪಂಡ ಎನ್ನ ರೂಮಿಗೆ പോകുന്നില്ല ಪಂಡ ತಿರ್ತು ಪೋಂಡ നമുക്ക് ಎಕ್ಸಿಟ್ ಆಗುಡು ಸೊ ಐತೆ ಏನು ಮಿತ್ ಪ್ಲಾಟ್ಫಾರ್ಮ್ದ ಮಿತ್ತುಲ್ಲ ಏನು ಪಂಡ ಲಿಫ್ಟ್ ಜಿಂಜೆ ಪೊರ್ತಾಪುಡು ಐಕ್ ನನ್ನ ತುಲೆ ಎಕ್ಸಲೇಟರ್ ಉಂಡು ಸೊ ಐಕ್ ನಮಕ್ ತಿರ್ತು ಜಪ್ಪೊಳಿ ತೊಯ್ಪವೇನು ಎಕ್ಸಲೇಟರ್ ಕರೆಕ್ಟ್ ಅದುಂಡು ಸೊ ನಮ್ಮತ್ತೆ ಈ ಒಂದು ಎಕ್ಸಲೇಟರ್ದ ಮುಖಾಂತರ ಅಂಡ ಎಕ್ಸಿಟ್ ಆವಡು ಆರಾಮಡು ಜತ್ತಿರ ಹಾಕೊಂಡು ಒಂದು ಮೂಲೆ ಮೆಟ್ಟಿಲ್ಲ ಉಂಡು ಜಟ್ಟ ಜತ್ತನೆಟ್ಟು ಆರೋಗ್ಯಗೆ ಸೊ ಇನಿ ಆರೋಗ್ಯ ಚೂರು ಸರಿಜಿ ಐಕೋಸ್ಕರ ಅದು ಎಕ್ಸಲೇಟೆಡ್ ತಿರ್ತು ಜತ್ತೊಂದಿಲ್ಲ ಪಂಡ ಪಿದೈಕೋರ ಎಕ್ಸಿಟ್ ಮನ್ಪಿರ ಇಲ್ಲ ಎಕ್ಸಿಟ್ ಮನ್ಪಿರ ಈ ರೀತಿದೊಂದು ಕಾಯಿನ್ ಉಂಡತ ಇಂದಡೆ ನಮಗಿತ್ತೆ ಆಲ್ರೆಡಿ ಮುಲ್ಪ ಈ ಎಕ್ಸಿಟ್ದಲ್ಲಿ ಪಂಜಿ ಇಂದುಂಡು ಮುಂಚಿನ ಬಾಕ್ಸ್ ಉಂಡು ಸೊ ದಿಕ್ಕು ಪಾಡ್ಡ ಡೋರ್ ಓಪನ್ ಆಟೋಮೆಟಿಕ್ ಅದು ಓಪನ್ ಆಪುಂಡು ತುಳತೆ ಮೂಲತಲ್ಲಿ ಈ ರೀತಿಗೆ ಕಾಯಿನ್ ಪಾಡು ಪಾಡ್ಪತ್ತದೆ ದೈನೊಳ ಉಂಡು ಅದೇ ಡೋರ್ ಓಪನ್ ಆಂಡು ಸೊ ನಮಕ್ ನನ್ನ ನಿರ್ಗಮನ ಪಂಡ ಆ ಸೈಡ್ಲ ಪೋಳಿ ಈ ಸೈಡ್ಲ ಪೋಳಿ ಸೊ ಐತೆ ಅನ್ನತೆ ಎನ್ನ ಸೈಟಿಗೆ ಬೇರೆ ಈ ರೀತಿ ಈ ಮುಳಂಚದು ಪೋಡು ರಡ್ಡು ತಿಕ್ಕಲ ರಸ್ತೆ ಉಂಡು ಪಂಡ ಒಂಜೊಂಜಿ ಸೈಡಿಗೆ ಹೋಗುದು ತಲೆ ತಂದತೆ ಕೆ ಬಿ ಕಾಲೋನಿ ಸೈಡ್ಗೆ ಮಾಡೋದು ಜತ್ತದ ತಿರ್ತು ಬೋಡು ಇಲ್ಲ ಮುಲ್ಪ ಮಾತ್ರ ಜಪ್ಪನಾಗ ಮುಳು ಎಕ್ಸಿಟ್ ಅನ್ನೋದು ಎಕ್ಸಲೇಟರ್ ಇಜ್ಜಿ ಲಿಫ್ಟ್ ಉಂಡು ಸೊ ಸ್ಟೆಪ್ ಮಾತ್ರ ಮಿತ್ತದ ಬರ್ಪಣೆ ಮಾತ್ರ ಒಂದು ಎಕ್ಸಲೇಟರ್ ಉಂಡು ಸೊ ಸ್ಟೆಪ್ ಗತ ಒಂದು ಪೋನಿಲ್ಲ ಅಂತ ಪಂಡ ಇವಿತ್ತ ಒಂಜಿ ಜರ್ನಿನ್ ಪಂಡ ಒಂಜಿ ಎಡ್ಡೆ ಒಂಜಿ ಮೂಮೆಂಟ್ ತಿಕ್ಕಂಡು ಪಂಡ ಮೆಟ್ರೋಡು ಯಾನಿ ಆಪಳ ಬರೋದು ಉಪ್ಪೆ ಪಂಡ ಇನ್ನೊಂಜಿ ಚೂರು ವೀಡಿಯೋ ಮಲ್ಪಗನಾಡು ಎಂಚ ಬರ ಉಂಡು ದಾನ ಸಂಗತಿ ಪಂಡದು ತುಲೆ ಫೈನಲ್ ಆದು ಆ ಒಂಜಿ ಇತ್ತೆ ಯಾನ್ ಓಲು ಓ ಸೈಡ್ಗೆ ಪೋಡ ಆಡೆಗೆ ಏನು ರೀಚ್ ಆಯ ಸೊ ತೊಲೆ ಇವಿತ್ತು ನಮ್ಮನ ಎಕ್ಸಿಟ್ ಅಂಡ ತಿರ್ತು ಪೋಯರ ಸೊ ಐತದಲ್ಲಿ ರೋಡ್ಗೆ ಏನು ಬತ್ತೆ ಪಂಡ ತನ್ನ ಮುಲ್ಪದ ಕ್ಯಾಬ್ ಬತ್ತಂಡ ಆಟೋ ಮಲ್ತದು ಪೋಡು ಸೊ ಅಪ್ಪ ಎಂಚಾಪು ಪಂಡ ಚಾರ್ಜ್ ಚೂರು ಕಮ್ಮಿ ಆಪುಂಡು ಸೊ ನಿಗ್ಲೈತೆ ಡೈರೆಕ್ಟ್ ಒಂಜಿ ವೇಳೆ ಆಡೆಗೆ ಪೋಪುಂಡು ನಿತ್ತುಂಡ ಆಟೋ ಮನ್ಪುಂಡು ನಿತ್ತುಂಡ ಸ್ವಲ್ಪದು ಸಾಧಾರಣ ಮೆಜೆಸ್ಟಿಕ್ದು ಹಿಡೆಗೆ ಸಿಕ್ಕಾಪಟ್ಟೆ ಕಾಸು ಏನು ಬೇರೆ ಬಸ್ಸೆಲ್ಲ ಉಂಡು ಬಸ್ಸು ಪಂಡ ಚೂರು ಲೇಟ್ ಆಪುಂಡು ಪಂಡ ಲೇಟ್ ಇಂದಂಡ ಐತೆ ಅವಳು ಸ್ಟಾಪ್ ಕೊರೋ ಒಂದು ಬರ್ತಾರೆ ಆಯ್ತಾ ಅದಕ್ಕೋಸ್ಕರ ಸೊ ಮೆಟ್ರೋದ ಜರ್ನಿಂದ ಬಂದ ಆರಾಮಡು ನಮಗೂ ಬರೀ ಹಾಕೊಂಡು ಸೊ ಮೂಲ ಓಲಾಂಡ ಒಂದು ಗ್ಲಾಸ್ ಚಾಯ್ ಬರೆದು ಹೋಗಿ ಅದರ ಮೂಲ ಒಂದು ಇಂಡೋ ಫಾಸ್ಟ್ ಎನರ್ಜಿ ಪಂಪಂಜಿ ಒಂದು ಸ್ಮಾಲ್ ಸ್ಟಾಪ್ ಪಾಯಿಂಟ್ ಬಿಡ್ತೇವೆ ಅದಾಯ್ತು ಸಂಗತಿಯಿಂದ ತೂಡಾತೊಂದು ಹೆಂಚಿನ ಸಂಗತಿ ಬಂದಿದೆ ತೊಲೆ ಫ್ರೆಂಡ್ಸ್ ಇಂತೊಂಜಿ ಬ್ಲಾಗ್ ಈ ರೀತಿ ಇತ್ತು ಪಂಡ ಯಾನು ಮೆಟ್ರೋದ ಒಂಜಿ ಜರ್ನಿಲ ಬುಕ್ಕ ಮೆಟ್ರೋದ ಉಲಾಯ್ಡ್ ಹೆಂಚಿನ ಪೂರ ಉಂಡೊಂದು ಇಗ್ಲಿಗೇನೋ ಜಸ್ಟ್ ಒಂಜಿ ಎಂಕು ತೆರಿನ ಮಟ್ಟಿಗೇನು ತೊಯ್ಪದುತ್ತೆ ಸೊ ನನ್ನತ್ತ ಜರ್ನಿ ಪಂಡ ಎನ್ನ ರೂಮಿಗೆ ಪೋಂದಿಲ್ಲ ಏನು ಸೊ ಇಡೆಗೇನು ಈ ವಿಡಿಯೋನ ಎಂಡ ಮಲ್ತೊಂದಿಲ್ಲ ಸೊ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಓಕೆನಾ ಬಾಯ್ ಬಾಯ್ ಸೊ ಈ ವಿಡಿಯೋ ಒಂಜಿ ವೇಳೆ ಇಷ್ಟ ಆಗುತ್ತೋ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲಿ ಅಂತೆ ಇಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಲಿ ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೊಂದು ಬಾಯ್ ಬಾಯ್